ತಲಪಾಡಿ ದೇವಿಪುರತ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಸೇವಿತ ಉದ್ದೇಶಡು ಪುಟ್ಟು ಪಡೆದು ಅವಿರ್ದ ಬೊಕ್ಕ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ಆದ ಧಾರ್ಮಿಕ ಸೇವೆದ ಒಟ್ಟಿಗೆ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳ ದುಂಬರೆದು ಇತ್ತೆ 75ನೇ ವರ್ಷದ ಅಮೃತ ಮಹೋತ್ಸವದ ಸಂಭ್ರಮಡುಂಡು. ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ನವರಾತ್ರಿ ಪೊರ್ತುಡು ಒಂಜಿ ದಿನದ ಅರ್ಧ ಏಕಾಹ ಭಜನೆನು ಕರಿ ಕೆಲ ವರ್ಷಡು ಮೊಕ್ಲು ನಡಪೊಂದು ಬರುಂದಿತದು. ಈ ವರ್ಷದ ಅರ್ಧ ಏಕಾಹ ಭಜನಾ ಸೇವೆ ನವರಾತ್ರಿದ ಸುರುತ ದಿನ ಐತಾರ ಕಾಂಡಿರ್ದು ಬಯ್ಯ ಮುಟ್ಟ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಸಾನ್ನಿಧ್ಯ ನಡಪಾದ ಬಯ್ಯಡು ಮಂಗಳಾಚರಣೆದ ಮುಗಿತಲ ಮಲ್ತೇರು. ಶ್ರೀ ಕ್ಷೇತ್ರದ ಅರ್ಚಕರು ವೇದಮೂರ್ತಿ ಶ್ರೀ ಸುದರ್ಶನ ಬನ್ನಿ ತಾಯರು ಮಂಗಳಾಚರಣೆ ಪೂಜಾ ವಿಧಿಕ್ಲೆ ನಡಪಾಯರು.
ಒಂದು ಪೊರ್ತು ಜನವರಿ 21 ತಾರೀಕಿಗೆ ತಲಪಾಡಿ ದೇವಸ್ಥಾನದ ಎದುರುದ ಕಂಡಡು ನಡಪೆರ ಉಪ್ಪುನ ಕಬಡ್ಡಿ ಪಂತಗೊಬ್ಬುದ ಲೆಪ್ಪೊಲಿಲ್ಲ ಶ್ರೀ ಕ್ಷೇತ್ರದ ಸಾನ್ನಿಧ್ಯಡು ವೇದಮೂರ್ತಿ ಶ್ರೀ ಸುದರ್ಶನ ಬನ್ನಿತ್ತಾಯರು ಪ್ರಾರ್ಥನೆ ಸಂದಾದ ಬಿಡುಗಡೆ ಮಲ್ತೇರು. ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲದ ಅಧ್ಯಕ್ಷರು ರಮೇಶ್ ಆಳ್ವ ದೇವಿಪುರ, ಗೌರವ ಅಧ್ಯಕ್ಷರು ನಾರಾಯಣ್ ಕುಲಾಲ್ ದೇವಿಪುರ, ಕಾರ್ಯದರ್ಶಿ ಬಾಲಕೃಷ್ಣ ಬಜಂಗ್ರೆ, ಕೋಶಾಧಿಕಾರಿ ಅರುಣ್ ಆಳ್ವ ದೇವಿಪುರ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪರಿಸರದ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.